ಅಲ್ಲ ಸುದ್ದಿಲ್ಲ ರತ್ನಕ್ಕ ಕಾಲ್ ಬಂದಳು ರತ್ನಕ್ಕ ಕೇಂದ್ರ ಒಂದು ಸುದ್ದಿಜ್ಜಿ ಕೂಡ ಇಲ್ಲ ಅಂಡ ಇದು ದಿನ ದಿನ ಎಲ್ಲೆಲ್ಲ ಹೋಗ್ಬೇಕೇನಾ ಹಾಂ ಈ ಕಂಡೀಷನಾ ಫೋನ್ ಅಂತಾನಾ ಬಗ್ಗೆ ಎಂಜ ಗೊತ್ತಾಯ್ತು ಈ ಕೇಂದ್ರಜನಕ್ಕೆ ಏತೆ ಎಲ್ಲ ಬೋಡ್ಲಿಕ್ಕೆ ನಾನು ಒಬ್ಬವಲ್ಲವ ಸುಜಿತ ಮೀನ್ ದಾದಾ ಕಿರಿಕಿರಿ ಮಾರ್ರೆ ಫ್ಯಾನ್ ಬಕ್ಕ ಟಿವಿ ಇಚ್ಚಿ ಐಕೆ ಅನ್ಬತ್ತ ಮುಲ್ಕುಲ್ದೀನಿ ಟಿವಿ ಹಾಲ್ಡ್ ಉಂಡು ಟಿವಿ ಫ್ಯಾನ್ ಲ ಬಾರ್ದು ಮೂಲ್ ಫ್ಯಾನ್ ಇಜ್ಜಿ ಅನ್ಕುಲ್ದೀನಿ ಅವ್ರು ಅವು ಯಾಮೂಲ್ ಟಕ ಟಕ ಬಂದ್ಪುನ ಟಕ ಟಕ ಸೌಂಡ್ ಬಂದ್ಪುನ ಯಾನ್ ಊರುಂಡು ಕಿರಿಕಿರಿ ಜಿಯೇ ಊರಾಬಾ ನೀರ್ಲೆ ಜರ್ದಾನೆ ಪೂರ ಓಡೆ ಹೋದ ಟಿವಿಗಿಲ್ಲ ಆಲ್ಡ್ ಮದುವೆನಾ ಓ ಟಿವಿಗೆ ಮದುವೆ ಓ ಟಿವಿಗೆ ಬ್ಯಾಂಕ್ಗಳ ಮದುವೆ ಓಕೆ ವನಸಂಡಿ ಇಜ್ಜಿ ಬಂಗುಡತ್ತು ಬೂತಾಯಿ ಕಜ್ಜಿಪು ಬೂತಾಯಿ ಪುಳಿಮುಂಚಿ ಬ್ಯಾಂಕ್ಗಳ ಮದುವೆ ಆ ಬ್ಯಾಂಕ್ಗಳ ಮದುವೆಯ ಕೆನರಾ ಬ್ಯಾಂಕ್ಗಳ ಸಿಂಡಿಕೇಟ್ ಬ್ಯಾಂಕ್ಗಳ ಕೆನರಾ ಬ್ಯಾಂಕ್ ಮದುವೆ ಎಲ್ಲಿಜ್ಜರು ಅವೇ ಬಾರಿ ಕಮ್ಮಿ ಇನಿ ಪೂರ ಶೋಭಲ್ ಇಜ್ಜಲ್ಲಿಗೆ ಅಲ್ಲ ಕವಿತಾ ಪೂಜಾರಿ ಇತ್ತ ಬತ್ತ ಅಲ್ವ ಪುರ ಸೋತುಲು ಯಾನ ಪುದರ್ ತೂತಿಜಿ ಏರ್ಲ ಇಜ್ಜರು ಬನ್ನಗ ತೂಪುನು ಮೋಲ್ದಾನೆ ಅಪೂರ್ಪಗು ಶೋಭಾ ಮೆಸೇಜ್ ಬರ್ದಿದ್ಲು ನೋಡಿ ಅವಳಿತ್ತರ್ಗೆ ಕಡೆ ಒಲ ಪಂಡಲ್ ದೇವಸ್ಥಾನ ಪೋದಿತ್ತೆ ಧರ್ಮಸ್ಥಳ ದೀಪೋತ್ಸವ ಬೈದಲ್ಗೆ ಇದಂದೆ ಅಪೂರ್ಪ ಕೋಡೆಂಬುರೆ ಬ್ರಹ್ಮಸ್ಥಾನ ಎತ್ತೇರು ಈಜ್ಜ ಅಂದು ಎಂಕಲ್ನ ವಿಜಯ ಬ್ಯಾಂಕ್ ಸಿ ಬಿ ಬ್ಯಾಂಕ್ ಇಲ್ಲ ನಿಕಲ್ಲನ ಮದಿಮೆನ ಏಪ ಮದಿಮೆ ಫುಲ್ ಬೇಲತೆ ಈತ ಇಲ್ಲಡಲ್ಲನಾ ಪೊಪ್ಪು ಜನ ಓಡಿಗ್ಲ ಇಲ್ಲಡ್ದು ಎಲ್ಲ ದಾದ ಶನಿವಾರ ದಾದ ಪೋಪುನ ಕರೆಕ್ಟ್ ಪನ್ ದಾದ ಅಂದು ಪೋಪುನ ಅಂಡ ಮುಲ್ತು ಗೌರ್ಮೆಂಟ್ 10 ಗಂಟೆ ಬಸ್ ಅವಳು ಗೌರ್ಮೆಂಟ್ ಇಜ್ಜಿಗೆ ಇಲ್ಲಡೇ ಇಲ್ಲ ಗೌರ್ಮೆಂಟ್ ಬಸ್ ಇಜ್ಜಿಗೆ ಜಾಲ್ತ ಬಂಡಾಲು ಗೌರ್ಮೆಂಟ್ ಬಸ್ ಹೊರವರು ಪೂಜಿ ಪೊಕ್ಕಡೆ ನಿಬಲ್ ಕಾತದವ್ರಿಗೆ ಗುಳ್ಳೋಡ ಒಂದು ಪೂರ ಚೇಂಜ್ ಆಗ್ತಿಂದತಿ ಅಂಚ ಹಾಯ್ ಲೈಕ್ ಕೊರಿಯೆ ಅಂದ ಥ್ಯಾಂಕ್ ಯು ಆಯ್ತಾ ದಾದೆ ಚೇಂಜ್ ಆತೀನಿ ವಿಜ್ಞಾನ ಮೆಸೇಜ್ ನಂತರ ವಾಟ್ಸಾಪ್ ಆಪಡು ಮಂತ್ ದಾದ ಪಂಡದು ಮದಿಮಾಲು ವನಿತಕ್ಕ ಮದಿಮೆಗ್ ಬಲೆ
ಡಿಸೆಂಬರ್ 10 ಇಲೆಗಿ ನಿಕ್ ಕಾಕಾಜಿ ಕಡುಪುರ್ಗ ಬನ್ನಾಗ ಎಂಚ ಕಡುಪುರ್ನು ಅನಸ್ತಾಂಡ ಎನ್ನಾತಿಜಿ ಮಾತ್ರ ಎನ್ನ ಇಜ್ಜಿ ಯಾನು ಇನ್ವಿಟ್ ಮಲ್ಪನೆ ಬರ್ತೀನಿ ಅಲ್ಲಿ ಇನ್ವೈಟ್ ಮಲ್ಪನೆ ಬರ್ತೀನಿ ಕಾಕಾಜಿ ಹೊರಿಡು ಶೋಭಜ್ಜ ಶೋಭಾಗ ವಾಟ್ಸಪ್ ಮಲ್ಪು ನಿಖಿಲೆ ಗುಂಜಿ ಗೌರ್ಮೆಂಟ್ ಗುಡ್ ಆಂಡ್ ಶೋಕ್ ಆಂಡತ್ತೆ ಇಲ್ಲ ಹಾಂ ನಿಖಿಲೆ ಗುಂಜಿ ಗೌರ್ಮೆಂಟ್ ತದಂಡು ಶೋಕ್ ಆಂಡತ್ತೆ ಮರಿಯಲಾಗ್ಲ ಇದೇ ಬರೋದ್ರಿಂದ ಅರ್ಥ ಇಜ್ಜಿ ಬೊಕ ಟೈಮ್ ತಿಕ್ಕು ಜೈಕ್ ಓಕೆ ಕವಿ ಶೋಭಾ ಇಜ್ಜಿ ಅರಿಗೆ ವಾಟ್ಸಪ್ ಮಲ್ಪೆ ಬಸ್ ಅವು ಅಂಚನಾ ಹಾಂ ಆಧಾರ್ ಕಾರ್ಡ್ ಗೌರ್ಮೆಂಟಿಂದ ಯಾನಿದ ಮುಂಡೆ ಪೋತಜಿ ಇನ್ವಿಟೇಷನ್ ಬೈಜಿ ನನ್ನ ಮಂದಿ ಜನ ಪಜ್ಜು ಮಂದು ಕೊಡ್ತಿಜನ ಬೇ ಮೊಬೈಲ್ ಫೋಟೋ ಕೊಡ್ತಿಜಾಗೈತಾ ಕಾರ್ಡ್ ಕಾರ್ಡ್ಕು ನಾನು ಮಂಗನ್ಪುರ ತೂದು ಬರೋಲಿ ಓಡಿಬೋದು ಕಾಡ್ಕೋ ನಾನು ಮಂಗನ್ ತೂದು ಬರ್ಪು ನಾನು ಓಡಿಬೋಪುನು ಆಲ್ವಿನ್ ಬ್ಲಾಗ್ ಹಾಯ್ ಮಂತಂದುಲ್ಲೆ ಅಂದಂದು ಬಂಡೆ ಗುಡ್ ಈವ್ನಿಂಗ್ ಅಲ್ವಿನ್ ಹೌ ಆರ್ ಯು ಐ ಆಮ್ ಫೈನ್ ಪಂತೆ ಎಂಡ ನಾನು ಆಯ್ಕಿತ್ತೆ ಕೇನಿ ನೆರಡಗೆಂಡ್ರೆ ಮಲ್ಲೆಜ್ಜಿ ಈತ ಬಂಡ ಮಸ್ತ್ ಖುಷಿ ಆಂಡ್ರಿ ಇಂಕ್ ನಿನ್ನ ಇನ್ಸ್ಟಾಗ್ರಾಮ್ ಇಜ್ಜದ ಇಜ್ಜಾ ನೈಸ್ ಸ್ಯಾರಿಂಗ್ ಆಲ್ವಿಂಗ್ ಲವ್ ಫ್ರಮ್ ದುಬೈ ಗಾಡ್ ಬ್ಲೆಸ್ ಯು ಓ ದುಬೈದಾರಾ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ನಿಮ್ಮ ಅಮೂಲ್ಯ ಸಮಯವನ್ನು ನನಗೆ ನೀಡಿದ ಧನ್ಯವಾದಗಳು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್ ಆ್ಯಂಡ್ ಸಪೋರ್ಟ್. ಶೇರ್ ಯುವರ್ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಗ್ರೂಪ್. ಥ್ಯಾಂಕ್ ಯು. ಓಕೆ, ನನ್ನ ಯೂಟ್ಯೂಬ್ ಚಾನಲ್ಗೆ ಸೇರಿಕೊಳ್ಳಿ. ದಯವಿಟ್ಟು ನನ್ನ ಯಾವುದೇ ಆಸಕ್ತಿ ಇರುವವರು ದಯವಿಟ್ಟು ಚಂದರಾಗಿ ಮತ್ತು ಬೆಂಬಲಿಸಿ. ಓಕೆ ಆಲ್ವಿನ್ ಬ್ಲಾಗ್, ನಾವು ಖಂಡಿತ ಬೆಂಬಲಿಸುತ್ತೇವೆ. ಸಿದ್ದರಾಮಯ್ಯ ಅದಕ್ಕೆ ಕೇಳಿ, ಇದು ಬಿ ಜೆ ಪಿ ಆ್ಯಂಡ ಇದಕ್ಕೆ ಫುಲ್ ಸಪೋರ್ಟು ಅಂದ ಅವೆಂಚ ಖುಷಿ ಆ್ಯಂಡ ಯಾವಜಿ ಬರಡು ದಾದ ಕಜಿಪು ತಪ್ಪುಳಿ ಮುಂಚೆ ಅಚ್ಚುಗು ದಾದ ಅಂದು ಗೊತ್ತಜಿ ಖುಷಿ ಆ್ಯಂಡ ಯಾವ ಜಾತ್ ಸಿದ್ದರಾಮಯ್ಯ ಕೇಳಿನ ಬೋದು ಕೇಳನೆ ಇವಜ್ಜಿ ಕೇಳ್ದು ಕೊರ್ಲೆ ಮಾರ್ರೆ ಈಗಲೇ ಉಯರ್ನ ಸಪೋರ್ಟ್ಲ ಬುರ್ಚಿ ವಿನ್ನಾಯನ ಟೊಮೊಟೊ ಮಾತ್ರ ಬೊಕ್ಕ ಇಜ್ಜೇರಿ ಎಲ್ಲ ಅದ ಇರ್ದಾಯ್ಕೆ ಇನ್ನಿ ಆಡ ಆಯನ್ ತರ್ಬು ಕಾಲ್ಕೊಂದು ಬೇಕು ಮತ್ತು ನಮ್ಮ ಒಳಗೇನು ಹಿಂಗೆ ಮುರಾನಿ ಸುಕ್ಕ ಮರವೇ ಸುಕ್ಕನಾ ಮುರಂದ ಸುಕ್ಕ ಬಲ್ನಾಗ ಬರೆಯಲ್ಲ ಕಾಡು ಯಾನದು ಮೊಲೆಗ್ದಾದ ಮುರಂದ ಸುಕ್ಕ ಅಂದ ಮರವೇ ಸುಕ್ಕ ಈಗಲೇ ಬೂತಾಯಿ ಪುಳಿ ಮುಂಚಿ ಎನ್ನನಾ ಕೈಕರ ಬಲ ಜನ ನಂಜನ ಜನ್ಮದಿನವಿದು ಸ್ವಾಗತ ಆಗಲೇ ಇಂಗ್ಲಿಗ್ಲ ಸೇಮ್ ಮಸ್ತ್ ದೂರ ಉಳ್ಳತ ಕವಿ
ಮಲ್ಲಜ್ಜಿ ದುಮ್ನನಿ ಗುಲ್ದು ಮನದಿನ ಕಾಂಡಿ ಬತ್ತು ಮುಟ್ಟು ಸುರತ್ ಕಲ್ ಬಲ ಎಲ್ಲ ತಂಬಾರ ಬರ್ಪೆ నాన్న ఏ ఇక్కడ చూడు ఏ చూడరా నిన్నమే నాన్న రోడ్లు పోయింటలే అవు తమిళ అవు మోముందా ముంగుస్ దత్తబాడండు దాది గలటే ఏర్నా జన్మదిನ ಒಕ್ಕಡೆ ಬಾಯಿಡ್ ಬತ್ತಿನ ಪದ್ಯ ಬನ್ನಿ ಇಂಕೆದಾಗ ಓ ನೆನಪು ಬರ್ಕೊಂಡು ಬಂದ್ರೆ ಅಪ್ಪಜ್ಜಿ ಮನ್ಪುನೆ ఏమన్నిత అచ్చు చూడు చూడు తోచిందా ಕರೆಕ್ಟ್ ಇಂದಕ್ಕಲ್ಲ ಹೇರ್ ಮಾಸ್ಕ್ ಆನ್ಲೈನ್ ಮಂದೆ ಎಡ್ಡೆಂಡು రెడ్ బైదినದು రెడ్ బైదిన నైస్ ಅಪ್ಪನಿಗೆ ಮಾರೆ ಶೋಭದಾನೆಜ್ಜಿ ಅಲ್ಲಿ ಧರ್ಮಸ್ಥಳ పోతారు ఓకే అవుతుంది క్యారెట్ ఇందాకಲ್ಲ ಹೇರ್ ಮಾಸ್ಕ್ ಮೀಶೋಡು ಗಣಪತಿ ಎಲ್ಲ ಪಾಡು ಲೈವ್ ಪಾಡ್ಗ ಅದು ಪಾಡ್ದು ಇಂಚ ಸ್ಟ್ರೈಟ್ ಮಂತದ್ದು ತೂಡು ಆಪಣ ಅಂದು ಪಾಡ್ದು ಎಲ್ಲ ಪಾಡ್ವೆ ಬ್ಲಾಗ್ ಮಂಪೆರ ಆ ಒಂದು ಇಜ್ಜಿದೆ ಮಂಡೆ ಬೆಚ್ಚ ಆಪಣ ಇಂಕ್ ಬ್ಲಾಗ್ ಮಂಪೆರ ಮಂಡೆ ಬೆಚ್ಚಾಪುಡು ಅಲ್ಲ ಕರಡಿ ಉಂಡು ಅಲ್ಲ ಅಚ್ಚು ಕರಡಿ ಉಂಡಿಗೆ ಏಪ ಕಲ್ತೀನಿ ತೆಲುಗು ದೀಪಗ ಅಂದ್ ತೆಲುಗು ಕಲ್ತಿನೆಟ್ಟೆ ಮೊಬೈಲ್ ಎತ್ತುದು ಅಜ್ಜಿ ಬತ್ತೇರು ಅಜ್ಜಿ ಬಂದರು ಮ್ಯಾಜಿಕ್ ಅಜ್ಜಿ ಬಂದರು ಕಲ್ದಿಜ್ಜಿ ಮಾರ ಒಟ್ಟಾರೆ ಮಿಕ್ಸ್ ಮಂತದ್ದು ಒಂಜಿ ತಗೋಸ್ತಾರೆ ಸಾರು ಮಂತೀನಿ ತೂಡ್ದ ಚೊಪಾಡ್ದವರ ದಾನೆ ಮಗ ವನಿತಾ ವನಿತಾ ಇಮಾನ ಬತ್ತನ್ ಮೇರ್ ಬತ್ತೆರ ಅಂದು ಅನ್ನು ಇತ್ತೆ ಕೇಶವನ ಹೆಜ್ಜೆ ಕೇಶವ ಬರ್ಪುನ ಹೆಜ್ಜಿ ಕೇಶವ ನೆಯ್ಯಿ ಟ್ಯಾಪುಂಡವು ಗೊತ್ತಿಲ್ಲ ಶೋಭ ವನಿತಾ ರೆಡ್ ಉಂಡು ಹೇರ್ ಮಾಸ್ಕ್ ಓದುದಲ್ಲ ಪಾರ್ದು ಮಸ್ತ್ ನೈಸ್ ಆಗುಂಡು ಪಾರ್ದು ನೆಟ್ಟೆಡು ದೇದಿನ ಮೂಲುಂಡು ಪಾರ್ದು ಒಂದು ಬರ್ತು 20 ನಿಮಿಷ ಬಿಡೋಡು ಎಂಚ ಉಲ್ಲೆ ರಜ್ಜಿ ಕ್ಯಾಚ್ ಜನ್ಮದಿನವಿದು ಹೌದಾ ಇಂಚೆಂಚ ಬಂತು ಪಾಡ ಅವಂಚ ಅವು ಮಸ್ತ್ ಮಸ್ತ್ ಇಂಚೆ ತಿಕ್ಕು ಶೋಕು ನಿಜದ ಆಪುಂಡವು ಯಾರು ಇಜ್ಜಿಗೆ ಯಾರು ಪಾರ್ದು ಬರ್ಚೋಡು ಮಸ್ತ್ ಪಾಡ್ನವು పిరమన్ పర్చి ఇందా ఇంచద తించం జన్పు తిప్పు చెప్పు ಕರಡಿನ ಪುಟ್ಟದಿನ ಬೇರೆ ಪುಟ್ಟ ಭಟ್ರು ಪ್ರವೀಣ್ ಸನಿಲ್ ಹಾಯ್ ನಮಸ್ತೆ ಕನ್ನಚ ಬೈಜ್ಜಿ ಸೌಖ್ಯ ಮಗ ವನಿತಾ ಈ ಎಂಚ ಉಲ್ಲ ಅಜ್ಜಿನ ಲೆಪ್ಪು ಜನ ಮದುವೆಗ್ ಪರಬು ಮದುವೆಗ್ ಬಲ್ಲವಾ ಎಂಡ ಬೇಗ ಪಂಡಿತ ಮಾತಗುಲ್ಲ ಕೊತ್ತ ಒಂತ ದಿನ ಬುಡ್ದು ಅರೆಲ್ಲ ಚೂರು ತಜಪಾಲೆ ಮಾರ್ರೆ ಏರಿನು ಮಾರ್ರೆ ಕವಿತಾನ ಮದಿಮಲೆನ ಎಲೆಂಜಿ ಬ್ಲಾಗ್ ಮಲ್ಪೆ ಕರಡಿ ಎತ್ತು ಸಾರ್ದಿಲ್ಲ ಸೂಪರ್ ಮಟ್ಟದ ಗುಲ್ಲೆನ ಇಂಥ ದಿನ ಬುಡ್ದು
ಏರೇನು ರಾಧಿಕ ಮಟ್ಟದ ಗುಲ್ಲ ಸ್ಪ ಅಂಚ ಪಿರೋದ ಪಿರೋಗು ಅಂಚ ಪಜ್ಜಿ ಪಾಡೊಂದಿಲ್ಲ ತೂಕ ಸ್ಯಾಂಪಲ್ ಎಂಚಾಪುಂಡು ಎಲ್ಲ ಬ್ಲಾಗ್ ಮನ್ಪೋಯ್ತಾನೆ ಡೈರೆಕ್ಟ್ ಇಂಚ ಪಾರ್ದು ಅಂತ ಪದ್ದೆ ಮೀದ ಇವಾಗ ಕೂಡ ತಚ್ಬೇಕು ಎಂಚಾಪುಂಡು ಒಂದು ತೂಕ ಐ ಕೊಂಚ ಬ್ಲಾಗ್ ಮನ್ಪನೆ ಕೊಂಚ ಕಾರಣ ತಿಕ್ಕೊಡ ಐಕ್ ಒಂಜಿ ಪಾಡು ಮಸ್ತ್ ಪಾಡ ಒಂಚ ಫುಲ್ ಇಂಚ ಇಂಚ ಮನ್ಪು ಅವು ನಿಜ ಆತಿಕೆ ಅವು ಉಡಂಜಿಂಡತ ಮಿತ್ತರೆ ಮಿತ್ತರೆ ಪಾಡು ಚಪ್ಪಟ್ಟೆ ಮನ್ಪು ದಪ್ಪದ ಪಂಚ ಲಿಂಬೆ ಪುಳಿ ಪುಂಟುದು ಕನ್ನಚ ಮಾಡು ಸಪ್ರ ಪೇರು ನೀ ಕನ್ನ ಬಜ್ಜಿ ಇಂಚೆ ಸರಿ ಇಂದಲ್ಲ ಬಿಟ್ಟು ಬರ್ಸೇನೆ ಅಂದ ಹಾಂ ಕೈದಕ್ಕೆ ಜೋಲಿಯಲ್ಲಿ ಬರ್ಬಿಡು కూలిపోతున్నా తెలిసిలేకపోతే వచ్చా ఆ పాటన కాకపోతుందా జన్మదిన తారనా బ్రెడ్ ఎడ్డు పోయిన ఎడ్డే ఉన్నారా బల్లి షుగర్ షుగర్ దక్కలు ఉనుపు చేయరు డాక్టరే పనిపోయారు ఇది చక్క వరం ఆని మా తిత్తుని ఇది చక్క మంది చేత ఇది చక్క మంది చేత చక్క మంది తోడు మళ్ళీ జిప్పులు అవే పిజ్జాదా పిజ్జాదా ಸಾರ್ದುಲ ಇನ್ನ ಸಿದ್ಧಿಯೊಮ್ಮೆಗೆ ಇನ್ನ ಏಪ ಮದಿಮೆ ಡಿಸೆಂಬರ್ 10 ಏರಿಕೆ ಎನ್ಯವು ಇನ್ನ ಹಸ್ಬೆಂಡ್ ಓ ಅಂಚನಾ ಓಕೆ ಡಿಸೆಂಬರ್ 10 ಅಲೆಂಗಡಿ ಬಿಲ್ಲವ ಭವನ ಹಾಲ್ಡ್ ಬರ್ಕ ಮಗ ಬಲೆ ಮಹೇಂದಿಗ್ಲ ಬಲೆ ಶೋಭಾ ಶೋಭಾ ಬೋರ್ಡ್ ಇತ್ತೆ ಶೋಭಾ ಇಜ್ಜಲ್ಲಿ ಬರ್ಪಲ್ಲ ಅಂತ ಬರ್ತಾವಾಡು ಸಚಿನ್ ಇಜ್ಜೆನಾ ಸಚಿನ್ ವೈಜ್ಜೆ ಅಲ್ಲಂಬೆ ಬತ್ತೆ ನಟನೆ ಏರ್ಲ ಇಜ್ಜೇರು ಈತ ಮಾತು ಉಳ್ಳೇರು ಅಲ್ಲಂಬೆ ಉಲ್ಲೇತ ಮರ್ಲೆ ಬತ್ತೆ ಬರ್ಕ ಬ್ರೋ ಅಲ್ಪ ತಿಕ್ಕೋರು ಸ್ವಲ್ಪ ಬ್ರೋ ಒತ್ತು ಕವಿತಾ ಮದಿಮಲ್
ಲಿಂಬೆ ಅರ್ಥ ಆಯ್ತು ಸುಜಿತ ಮೀನ್ ದಾದೆ ಪಂಡದು ಅಡ್ಡೋಡು ತಿಕ್ಕೊರ್ಚಿ ಎದುರುಡು ತಿಕ್ಕಲೆ ಏರಿಯೇ ಒಟ್ಟಾರೆ ಅಂದಿಜ್ಜಿ ಒಟ್ಟಾರೆ ಪಾತೇರ್ನು ಅರ್ಥ ಆಪಿಲಕ್ಕ ಬರಲಿ ಸುಜಿತ್ ಒಂಚೂರು ಅರ್ಥ ಆಪಿಲಕ್ಕ ಬರಲಿ ಏರಿಯರು ಅರ್ಥ ಆಪಜಿರ್ರ ಪಾತೇರ ಯಾ ನಾವೇನು ಗಡಿಗೆ ಹಿಡಿದು ಓಡಾಪನು ಇಂದತ್ತ ಎರಡಲ್ಲ ಗೊತ್ತಿಜ್ಜಿ ಏಡ ಪಾತೇರ್ನು ಸುಜಿತ್ ಪೂರ ಏನಿತ್ತ ದೀಪ ಆತ ಧರ್ಮಸ್ಥಳದ ಮಾತ ಪೋತಿರಡಿ ಅಚ್ಚು ಮೈಕ್ ಆರ್ಡರ್ ಮಂದಿದೆ ವೈರ್ಲೆಸ್ ಮೈಕ್ ಬಗ ಈ ಕೋಲು ಪಾತಂದು ಏತುಂದು ಬೋಪಿನ್ ಏನ್ ಯಾವ ಗೌಡ್ ಸೇನಿ ಊಟ ಏನ್ ದಾದನದೆ ಹೆಂಗ ಅರ್ಥ ಆಗ್ಲಿಲ್ಲ ದೇರು ನಮಸ್ಕಾರ ಈಶ್ವರ ಮ್ಯಾರಿಡ್ ಯಾವಾಗ ಡಿಸೆಂಬರ್ 10ಕ್ಕೆ ಡಿಸೆಂಬರ್ 10 ಒಂದು ಸಾರಿ ಡಿಸೆಂಬರ್ 10 2 ಸಾರಿ ಡಿಸೆಂಬರ್ 3 ಸಾರಿ 3 ಸಾರಿ ಆರ್ಡ್ರ್ ಇನ್ನು ಕೇಳಲಿಕ್ಕಿಲ್ಲ ಡಿಸೆಂಬರ್ 10 ಲೈವ್ ಹಾಕು ಸಚಿನ್ ಬತ್ತೆಡ ಆಯಲ ಪಲ್ಲೆವೆ ಯಾನು ಬಿದ್ದಾಡುವೆ ನಿಕ್ಕುದುರ ಬಾರಂಡು ನೀ ದೂರ ಹೋಪಿಂದೆ ರಾತ್ರಿ ಇವತ್ತು ಓಡೆ ಬಲಿ ಬರ್ಪಿನ್ ഞാൻ പിതാടുവേക്ക് ഓടി പിതാടുന്നു ಪೋನಾಗ ಜಲತ್ತ ನಾವು ಲೈವ್ ಡೈರೆಕ್ಟ್ ಲೈವ್ ಮಾಡ್ಬೇಕವ ಪೂರ ಒಟ್ಟಿಗೆ ಅವಾಗ ಮೈಕ್ ಬರ್ಬ ಪೋಪಿನಿ ಕವಿ ಅಂದು ಪೋಪಿನ್ಗೆ ಜನಮದಿನ ಬಿದು ಬಾಳಿಗೊಂದು ಎಲ್ಲಿದೆ ನಾಸೆಯಲ್ಲಿ ಕೊನೆಯಿದೆ ಅಚ್ಚ ದೂರದೆ ಒಬ್ಬಿನಿ ಎನಿ ಕ್ಲಾಸ್ ಓದತ್ತಿಂದೇನು ಕುಡಾರ ಮದರ್ ಹೀಗಿದ್ದಾರೆ ಮದರ್ ಆರಾಮಾಗಿದ್ದಾರೆ, ಹುಷಾರಿದ್ದಾರೆ. ಈಗ ನಿಮ್ಮೆಲ್ಲರ ಎಂತ ಹೇಳ್ತಾರೆ, ನೀವು ದೇವರದ್ರೆಲ್ಲ ಬೇಡಿದ್ದೀರಲ್ಲ ಹಾಗೆ ತುಂಬ ಹುಷಾರಿದ್ದಾರೆ, ಏನು ಪ್ರಾಬ್ಲಮ್ ಇಲ್ಲ. ದೇವರ ದಯದಿಂದ, ದೇವರ ಆಶೀರ್ವಾದ. ಅಚ್ಚು ದೂರ ಗೋಪಿನಿ ಲೈಕ್ ಕೊಟ್ಟಿಲ್ಲ ಯಾರು ಕೂಡ. ಮರೆತೆ ಹೋಯಿತೆ ನನ್ನ ಆಚರಿ
ಮರ್ಮಲು ಇಜ್ಜ ಗೊತ್ತಿಜ್ಜಿ ವನಿತ ಬರ್ಬೋಲ ತೂಲ ವನಿತ ಏರ ಲೈಕ್ ಏ ಜೇಕೆ ದೂರ ಬೋತೇರಂದು ಗೊತ್ತಿಜ್ಜಿಯ ಅಲ್ಪ ಮನ್ಪೆ ಲೈವ್ ಅಲ್ಲ ಇಲ್ಲಾಡ್ಬೋದು ನಿದ್ದೆನಿಲ್ಲ ಆಗ್ಬೋದು ಇಲ್ಲದ ಏನಿಲ್ಲ ಪೋಪೆತ ವ್ಲಾಗ್ ಮಂತ್ ಮುಂತ ಸ್ಟಾರ್ಟಿಂಗ್ ವ್ಲಾಗ್ ಉಡುಪಿ ತಲ್ಪ ಅಂತ ಎಲ್ಲ ವಾಗು ಬೊಕ್ಕ ಅಲ್ಪ ಕಾಡು ಗುಡ್ಡಿ ಪೋಪತ ಅಲ್ತ ಫುಲ್ ಮನ್ಪೆ ಐಕೇನು ವೈರ್ಲೆಸ್ ಮೈಕ್ ಅನ್ಪದಿ ನೆಟ್ ದಿಕ್ಕಾಯರೆ ಅವು ನೆಟೇ ನಿಪ್ಪು ಎಲ್ಲ 5 ಗಂಟೆ ಬಿನ್ವೆ ಅದೇನಾ ಎಂಗ್ಲ 2 ಗಂಟೆ ಬೇರೆ ಇಲ್ಲ 2 ಗಂಟೆ ಬರಾ ನನ್ನಾಸೆ ಎಲ್ಲಿ ಕೊನೆಯಿದೆ ಏಕೆ ಕನಸು ಕಾಣುವೆ ಕಾಲ ಕಾಲಿಂಗ್ಲ ದೇವು कसम ते कसम बात मेरी मेरे हम तो